ಮಲ್ತಂದಲ್ಲ ಲ್ಯಾಂಡ್ಸ್ಕೇಪ್ ಅಂಡ್ ಕಂಪ್ಲೀಟ್ ಕ್ಯಾಲಿಬ್ರೇಟ್ ಅದನ್ನು ತಲುಪುಂಡು ಇದು ಏನು ಇಂಚಿಗೆ ಬೋಂಡ ಏನೇನು ಟ್ರ್ಯಾಕ್ ಮಲ್ಪ ಏನು ಇಂಚಿಗೆ ಮತ್ತಿಂದ ಏನೇನು ಟ್ರ್ಯಾಕ್ ಮಲ್ಪ ರೋಡ್ ಇದು ಆ್ಯಕ್ಷನ್ ಮಲ್ಪ ನಮಗೆ ಒಂಜಿ ಹಾಯ್ ಎವ್ರಿವನ್. ಸೊ ಒಂದು ಫಸ್ಟ್ ತುಳು ವ್ಲಾಗ್. ಸೊ ಮಾಂತೆರೆಗಳ ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ. ಸೊ ಇನ್ನಿತ ವೀಡಿಯೋ ದಾದ ಪಂಡ ಒಂಜಿ ಅನ್ಬಾಕ್ಸಿಂಗ್ ವೀಡಿಯೋ. ಸೊ ಇನ್ನು ಅನ್ಬಾಕ್ಸಿಂಗ್ ಮಲ್ಪನ ಪ್ರಾಡಕ್ಟ್ ದಾದ ಪಂಡ DJI OM5. ಸೊ ಒಂದೊಂಜಿ ಗಿಂಬಲ್ ಮೊಬೈಲ್ ಗಿಂಬಲ್. ಸೊ ನಮ್ಮೊಂದು ಅನ್ಬಾಕ್ಸ್ ಮಲ್ತದ್ದು ನೆತ್ತಲ ದಾದ ಪೂರ ಉಂಡು ಬುಕ್ಕ ನೆಚ್ಚ ಫೀಚರ್ಸ್ ಬುಕ್ಕ ಒಂದು ಎಂಚ ಯೂಸ್ ಮಲ್ಪುನ ಒಂದು ಬರತೋಕ ಈ ವಿಡಿಯೋಟ್ ಅಪ್ಪಗ ಜಲ್ದಿ ವಿಡಿಯೋಗೆ ಪೋಯಿ ನಮ್ಮ 1 ಸೆಕೆಂಡ್ ಉಂತಲೆ ಅನ್ಬಾಕ್ಸಿಂಗ್ ಪೋಪನ್ ಇಡ್ದುಂಬು ನಿಕ್ಲೆ ಚಾನಲ್ ಫಸ್ಟ್ ಆತ. ಸೊ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ವಿಡಿಯೋ ಲೈಕ್ ಮಲ್ಪಲೆ ಬುಕ್ಕ ಎನ್ನ ತುಳು ಎಂಚು ಉಂಡು ಅಂದ್ರೆ ನಿಕ್ಲಿ ಕಮೆಂಟ್ ಮಲ್ಪಲೆ. ಸೊ ನಿಕ್ಲ ಸಪೋರ್ಟ್ ಇದ್ರೆ ಎಂಕಿನ ದುಂಬುಗು ವಿಡಿಯೋ ಮಲ್ಪೆರ ಒಂಜಿ ಪ್ರೋತ್ಸಾಹ ಲೆಕ್ಕ ಹಾಕೊಂಡು. ಸೊ ನಮಗೆ ಅನ್ಬಾಕ್ಸಿಂಗ್ ಪೋಯಿ ಕಮಾನ್. ಸೊ ಒಂದು DJI ಬ್ರ್ಯಾಂಡ್ ಯಾಕಡೆ ಬಂತಾನೆ DJI ಬ್ರ್ಯಾಂಡ್ ಅಂದು. ಸೊ ಒಂದು ಆ್ಯಕ್ಚುಲಿ ಮೇಡ್ ಇನ್ ಚೈನಾ ಬಟ್ ಒಂದು ಆ್ಯಕ್ಚುಲಿ ಜರ್ಮನ್ ಟೆಕ್ನಾಲಜಿ. ಸೊ DJI ಬ್ರ್ಯಾಂಡ್ ಮಾತ್ರ ಗೊತ್ತಿತ್ತು ಮದುವೆಗೆ ಬೋಂಡ ಅವರು ಡ್ರಾನ್ ಗ್ರೀನ್ ಪೂರ ಉಪ್ಪುಂಡತ್ತ ಅವು ಡ್ರಾನ್ ಗ್ರೀನ್ ಪೂರ DJI ಬ್ರ್ಯಾಂಡ್ ಐತೆ ಜಾಸ್ತಿ ಪಾಪ್ಯುಲರ್ ಆಯ್ತು ಬರ್ಪುನ. ಸೊ ನಮ್ಮ ಡೈರೆಕ್ಟ್ ನತ್ತ ಫೀಚರ್ಸ್ ದಾದ ಪೂರ ಉಂಡು ಫಸ್ಟ್ ಪಿದೆ ತೂಕ ಬುಕ್ಕ ನಮ್ಮ ಉಲೈ ತೂಕ ತುಲೆ ಅವಾಗ ಮೂಲು ನೆಟ್ ಶಾರ್ಟ್ಸ್ ಗೈಡ್ಸ್ ಬರ್ಪುಂಡು. ಶಾರ್ಟ್ಸ್ ಗೈಡ್ ದಾದ ಪಂಡ ಎಂಚ ವೀಡಿಯೋ ತೆಪ್ಪುನೆ ಗಿಂಬಲ್ ಯೂಸ್ ಮಾಡ್ತದ್ದು ಅದು ಬೇತೆ ಬೇತೆ ಫಿಲ್ಮ್ ಪೂರ ಮಲ್ಪತ್ತ ಅಂಚಿನ ಒಂದು ಸ್ಟೈಲ್ ಇಟ್ಟು ನತ್ತಲೆ ಅವು ಅಕ್ಲ ಪಂದು ಕೊರ್ಪೇರಿ ಎಂಚ ಮಲ್ಪೋಡು ಒಂದು ಬುಕ್ಕ ಇದು ನೆಕ್ಸ್ಟ್ ಬುಕ್ ಒಂದು ಪೋರ್ಟಬಲ್ ಆ್ಯಂಡ್ ಫೋಲ್ಡಬಲ್ ಪಂಡ ಒಂದು ಗಿಂಬಲ್ ನಮಗೆ ಮಡಚಿತ್ತು ಪಾಕೆಟ್ ತುಲೈ ಪಾಡ್ದು ದೆತ್ತೊಂದು ಬೋಲಿ ಓಡೆಗೆ ಬೋರ್ಡು ನಂಡ ಅಕ್ಲ ಪೌಚಿಲ ಕೊರ್ಪೇರ ಐತೊಟ್ಟಿಗೂ ಪೌಚ್ ತುಲೈ ಪಾಡ್ದು ಪಾಕೆಟ್ ತುಲೈ ಪಾಡ್ದು ಬೋಲಿ ಬುಕ್ಕ ನೆಕ್ಸ್ಟ್ ಫೀಚರ್ ಪಂಡ ಮ್ಯಾಗ್ನೆಟಿಕ್ ಡಿಸೈನ್. ಒಂದು ಮ್ಯಾಗ್ನೆಟಿಕ್ ಡಿಸೈನ್ ದಾದ ಪಂಡ ಇದು ತುಲೆ ಇದು ಎಂಕ್ಲು ಶೂಟ್ ಮಾಡ್ತಂದಿಲ್ಲ ಗಿಂಬಲ್ಟ್ ಶೂಟ್ ಮಲ್ಪುನಾಗ ಸಡನ್ ಒಂಜಿ ಕಾಲ್ ಬರ್ತದೆ. ಸೊ ಗಿಂಬಲ್ ನಿಂಚೆ ಬರ್ತದೆ ನಮಗೆ ನಲ್ಪೆ ರಾವಂತ. ಸೊ ಮೊಬೈಲ್ ಜಸ್ಟ್ ಇಂಚ ಅವೇ ಮೊಬೈಲ್ ಬ್ಯಾಕ್ ಒಂಜಿ ಕ್ಲ್ಯಾಂಪ್ ಉಪ್ಪುಂಡು. ಸೊ ಕ್ಲ್ಯಾಂಪ್ ನಿಂಚೆ ದೆತ್ತಿತ್ತು ಇಂಚ ಪಾತರಲ್ಲಿ. ಸೊ ನಮಗೆ ಬೇಕಾದ ಡಿಟ್ಯಾಚ್ ಮಲ್ಪೇರ ಹಾಪುಂಡು ಅವೇನು ಗಿಂಬಲ್ ಇಡ್ತು. ಬುಕ್ಕೊಂಜಿ ಫೀಚರ್ 3 ಆಕ್ಸಿಸ್ ಸ್ಟೆಬಿಲೈಸೇಷನ್. 3 ಆಕ್ಸಿಸ್ ಪಂಡ ಏನು ಐತ ಬಗ್ಗೆ ದಾದ ಕಲ್ತಿ ಜಾಸ್ತಿ ಆಯ್ತು ಬಟ್ 3 ಆಕ್ಸಿಸ್ ಪಂಡ ಮೂಜ್ ಆಕ್ಸಿಸ್ ಅಂಚದಾನ ಫೋನ್ ವಿಷಯ ಆಯ್ತು ಫೋ ಮೋಸ್ಟ್ಲಿ ಅವೇನು ಪಂಡ ನತ್ತ ಪ್ರೊಫೆಷನ್ ಆತು. ಸೊ ಏನು ಫಸ್ಟ್ ಟೈಮ್ ಬತ್ತಿನಾಗ ಜಸ್ಟ್ ಓಪನ್ ಮಾಡ್ತು ದೂತಿನ ಆತೆ. ಸೊ ಆಯ್ತೆ. ಸೊ ನೆಕ್ಸ್ಟ್ ನೆಕ್ಕು ತೂಕ ಆಕ್ಟಿವ್ ಟ್ರ್ಯಾಕ್ 4.0 ಆಕ್ಟಿವ್ ಟ್ರ್ಯಾಕ್ 4.0 ದಾದ ಪಂಡ ನಿಕ್ಲಿಗೆ ಬುಕ್ಕ ತೋಪಾವೆ ದಾದ ಪಂಡ ಐಟೊಂದು ಇಂಚ ಐತೆ ಎಂಕ್ಲೊಂದು ಸೆಲ್ಫಿ ಮೂಡ್ ಉಂಟು ಗೆತ್ತಂದೆ. ಸೊ ಐಟ್ ಜಸ್ಟ್ ಇಂಚ ಸೆಲೆಕ್ಷನ್ ಮಾಡ್ತದೆ ಎಂಕ್ಲನ್ನ ಫೇಸ್ ಸೆಲೆಕ್ಷನ್ ಮಾಡ್ತಾನ ಆ್ಯಂಡ್ ಜಸ್ಟ್ ಇದು ಮೊಬೈಲ್ ಮೂಲ ಗಿಂಬಲ್ ಮೂಲ ಪ್ಲೇಸ್ ಮಾಡ್ತಂದಿಲ್ಲ. ಸೊ ಜಸ್ಟ್ ಏನು ಅಂಚಿ ಇಂಚಿ ಪೋಂಡ ಅವು ಎಂಕ್ಲನ್ನೇ ಟ್ರ್ಯಾಕ್ ಮಾಡ್ತಂದು ಎಂಕ್ಲು ಆ ಸೈಡ್ ಪೋಪ ಆ ಸೈಡ್ಗೆ ಆ ಕ್ಯಾಮರಾ ಬರೋದು ಉಪ್ಪುಂಡು. ಸೊ ಏರ್ನ ಹೆಲ್ಪ್ ದಾಲ ಬೋಡ್ಜಿ ನಮಗೆ ಒರಿಯಗೆ ವೀಡಿಯೋ ಬರೋದು ಎಪ್ಪೋಲಿ ಬುಕ್ಕ. ನೆಕ್ಸ್ಟ್ ಒಂದು ಬಿಲ್ಟ್ ಇನ್ ಎಕ್ಸ್ಟೆನ್ಷನ್ ರೋಡ್ ಉಂದೇನಂತ ಮೇನ್ ಫೀಚರ್ ಈ DJI ಐತ ಬಿಲ್ಟ್ ಇನ್ ಎಕ್ಸ್ಟೆನ್ಷನ್ ರೋಡ್ ಮೂಲ್ತುಲೆ ಒಂದು ಎಕ್ಸ್ಟೆಂಡ್ ಮಲ್ಪೋಲಿ ಒಂದು ದುಂಬದ ಒಂದು DJI OM4 ನಮಗೆ ಎಕ್ಸ್ಟೆನ್ಷನ್ ರೋಡ್ ಇಚ್ಚಿ. ಸೊ ಒಂದು ಎಕ್ಸ್ಟೆನ್ಷನ್ ರೋಡ್ ಇತ್ತು ನಾ ಬ್ಲಾಗ್ ಮಲ್ಪನಕ್ಲೆಗೆ ಪೂರ ಮಸ್ತ್ ಈಸಿ ಹಾಕೊಂಡು ದಾರಪಣ ಇಂಚ ಚೂರು ಮಲ್ಲ ಹಾಕೊಂಡು ಮಲ್ಲನಾಗ ಇಂಚ ನಮ್ಮ ನಾರ್ಮಲಿ ಸೆಲ್ಫಿ ಸ್ಟಿಕ್ ಪೂರ ಮಲ್ಪೋತ ಅಂಚನೆ ಯೂಸ್ ಮಲ್ಪೋಲಿ. ಸೊ ಒಂದನ್ನು ಸಿಂಪಲ್ ಆಯ್ತು ಪನ್ನೆ ನೆತ್ತೊಳ ಇನ್ನೊಂದೆಲ್ಲ ಉಂಡು ನಮ್ಮ ಓಪನ್ ಮಲ್ಪುಗ ಎಡ್ಡೆ ಕವರ್ ಪೂರ ಕೊಲ್ತಾರೆ ಬಲ್ದು ನನ್ನ ಕೈಟ್ ಮಣ್ಣದಾಲೆಜ್ಜಿ ಅಂಡ್ಲ ಪೋಡಿ ಹಾಪುಂಡು ಏಪಲ್ಲ ಬಲ್ದು ಮುಟ್ಟೆ ರಂಕ ಪೋಡಿ ತೊಲೆ ಒಂಜಿ ಮಿತ್ತು ಇಂದು ಪೂರ ಬುಕ್ ಪೂರ ಕೊಡ್ತೇರಿ ಬುಕ್ ಪೂರ ನಮ್ಮ ಅವಶ್ಯಕತೆ ಇಜ್ಜಿ ಏನು ಅವು ಪೂರ ಯೂಸೇ ಮಲ್ಪದೆ ಯಾಪ ನಾನು ಯೂಟ್ಯೂಬ್ ತುತ್ತೆ ಕಲ್ತೀನಿ ಒಂದು ಪೂರ ಒಂದು ಆಲ್ರೆಡಿ ನಾನು ಅನ್ಬಾಕ್ಸ್ ಮಲ್ತೆ ತುಲೆ ಒಂದು ಸ್ಟ್ರ್ಯಾಪ್ ಪೂರ ಬರ್ಪುಂಡು ಒಂದು. ಸೊ ಒಂದು ಆ್ಯಕ್ಚುಲಿ ಗಿಂಬಲ್ ಪಂಡ ಒಂದು ಇತ್ತೆ ತೂನದ ಆಲ ಗೊತ್ತಾ 1 ಮಿನಿಟ್ ಇತ್ತೆ ಲಾಕ್ ಓಪನ್ ಆತುಂಡು. ಸೊ ಇತ್ತೆ ತುಲೆ ನೆಕ್ ಗಿಂಬಲ್ ನಾನು ಪುನಃ ಗಿಂಬಲ್ನ ಪನ್ಪೇರಿ ಜಿಂಬಲ್ದೆಲ್ಲ ಪನ್ಪೇರಿ ಬಟ್ ಏನು ಗಿಂಬಲ್ನ ಪನ್ಪುನೆ ಹೆಂಗೆ ಆತೆ ಗೊತ್ತಿಪ್ಪುನೆ ಬುಕ್ಕ ಒಂದು ಸ್ಟ್ರ್ಯಾಪ್ ಕೊಡ್ತಾರೆ ಒಂದು ಎಕ್ಸ್ಟ್ರಾ ಫಿಕ್ಸ್ ಮಲ್ತಿತ್ತಿದ್ದೀವಿ ಏನು ಬುಕ್ಕ ಫಿಕ್ಸ್ ಮಾಡ್ತೀನಿ ಅನ್ಬಾಕ್ಸ್ ಮಲ್ಪುನಾಗ ಯಾಕಡೆ ಒಂದು ಟೆಸ್ಟ್ ಬರೋ ಮಲ್ಪುನಾಗ ಬುಕ್ಕ ಒಂದು ಸೈಡ್ ದಿಕ್ಕ ನಮ್ಮ ಮೆತ್ತೋಲ ಇದಾದ ಪುರ ಉಂಟು ತೋಕ ಒಂಜೊಂದು ಸೇಫ್ಟಿ ಮಾಡೋದು ಒಂದೇ ನೆಕಡೆ ಪನ್ನ ಕ್ಲ್ಯಾಂಪ್ ಮೂಲು ಮೊಬೈಲ್ ಫಿಕ್ಸ್ ಮಲ್ತದ್ದು ಒಂದೇನು ಇಂಚ ಅಟ್ಯಾಚ್ ಮಲ್ಪಲಿ ತುಲೆ ಒಂದು ಮ್ಯಾಗ್ನೆಟಿಕ್ ದಾಲ ಒಂದು ಬೂರ ಅಂದು ಏನ ಕಡೆ ನೆಕ್ಸ್ಟ್ ಮೊಬೈಲ್ ಫಿಕ್ಸ್ ಮಾಡ್ತು ಪೇರೆ ಬುಕ್ಕ ಒಂಜಿ ಬರ್ಪುಣ ಟ್ರೈಪಾಡ್ ದಾಯ ಬಂಡ ಮೂಲಿಂಚ ತುಲೆ ಇಂಥ ಬ್ಯಾಕ್ ಸೈಡ್ ಇಲ್ಲಿ ಸ್ಕ್ರೂ ಲೆಕ್ಕ ಬರ್ಕೊಂಡು ಇಂಚ ತಿರ್ಗಾವಲಿ ಇಂಚ ಫಿಕ್ಸ್ ಮಾಡ್ತದ್ದು ಇನ್ನೇನು ಟ್ರೈಪಾಡ್ ಅವು ಮೂಜಿಂದು ಬರ್ಕೊಂಡು ಇಂಚ ದಿಯೋಲಿ ಬುಕ್ಕ ನೆಕ್ಸ್ಟ್ ಬರ್ಪುಂಡ ನೆತ್ತಲೆ ಒಂಜಿ ಪೌಚ್ ಬರ್ಕೊಂಡು ಅವೇನು ಒಂದಿನ ಫೋಲ್ಡ್ ಮಾಡ್ತು ಕ್ಯಾರಿ ಮಲ್ಪೇರ
ಓಡೆಗೆ ನಮ್ಮ ಫೋನಾಗಲ್ಲ ಒಂದು ಎತ್ತೊಂದು ಬೋಲಿ ಅವಾಗ ಒಂದು ಪೌಚ್ ಪೂರ ಕೊರಪನ ಏಪಲ ಇಟ್ಟೆ ನಮಗೆ ಅವು ನೆಕ್ಕದಾಲ ಸ್ಕ್ರಾಚ್ ಇಲ್ಲ ಒಂದು ಡ್ಯಾಮೇಜ್ ಇಲ್ಲ ಒಂದು ಪಾಕೆಟ್ ಪೂರ ಬನ ಇತ್ತ ಪಾಕೆಟ್ ಮೊಬೈಲು ಪೈತ ಒಟ್ಟಿಗೆ ಒಂದು ದಿಯೋಲಿ ನಮಗೆ ಸೊ ಒಂದು ನಾನು ಸೈಡ್ ದಿಪ್ಪೆ ಬೊಕೊಂಜಿ ಚಾರ್ಜಿಂಗ್ ಕೇಬಲ್ ಬರ್ಕೊಂಡು ಒಂದಂಗೆ ಚಾರ್ಜಿಂಗ್ ಕೇಬಲ್ ಏನು ಯೂಸ್ ಮಾಡ್ಬೋದು ಯಾಕಂದ್ರೆ ನನ್ನ ಮೊಬೈಲ್ ಚಾರ್ಜಿಂಗ್ ಕೇಬಲ್ ಒಂದೆಲ್ಲ ಸೇಮ್ ಟೈಪ್ ಎ ಹಿಡ್ದು ಟೈಪ್ ಸಿ ನಾರ್ಮಲ್ ಮಂತೆಲ್ಲ ಗೊತ್ತುಂಡದ ಟೈಪ್ ಸಿ ಪಂಡದ ಇತ್ತದ ಮೊಬೈಲ್ ಪೂರ ಟೈಪ್ ಸಿ ಎ ಬರ್ಪುನೆ ಸೊ ಟೈಪ್ ಸಿ ಚಾರ್ಜರ್ ಸೊ ಬುಕ್ಕ ಎಲ್ಲಿ ಒಂಜಿಂದ ಬರ್ಕೊಂಡು ಒಂದು ಆಯ್ತಾ ಮೂಲ ಅಟ್ಯಾಚ್ ಮಾಡ್ತಾರೆ ಯಾಕಂದ್ರೆ ಮೊಬೈಲ್ಗೆ ಸ್ಕ್ರಾಚ್ ಆವಂದಿತ್ತೆ ಮಲ್ಲ ಮೊಬೈಲ್ ಪೂರ ಪಂಡದ ಅಂಡ ಮಲ್ಲ ಕಾಸ್ಟ್ಲಿ ಮೊಬೈಲ್ ಪೂರ ಪಂಡದ ಆಯ್ತು ಬ್ಯಾಕ್ ಸೈಡ್ ಡ್ಯಾಮೇಜ್ ಅಂಡ ಉಂದಾವದ ಐಕ್ ಬಡತ್ತೆ ಮೂಲಿಂಚ ಸ್ಟಿಕ್ ಮಲ್ಪೇರ ಈತನೈತೆ ಈ ಬಾಕ್ಸ್ ತೊಲೆ ಬರ್ಪುನೆ ಬೇತದಾಲೆ ಜಿತ್ತುಲೆ ಬಾಕ್ಸ್ ಖಾಲಿ ಬಾಕ್ಸ್ ಆಯ್ತು ನಮ್ಮ ಸೈಡ್ ದೀಕ ಒಂದು ಬೋಡ್ಸತ್ತೆ ನಾನು ಬಟ್ ಹಂಗೆ ಮಸ್ತ್ ಡಿಸೈನ್ ಪೂರ ಹಂಗೆ ಮಸ್ತ್ ಇಷ್ಟ ಆತಂದು ಅಪ್ಪ ನಮಗೊಂದೇನು ಆನ್ ಮಲ್ತದುಕ್ಕ ಆನ್ ಮಲ್ಪೇರೆ ಪಡಾತು ಮೂಲೊಂಜಿ ಬಟನ್ ಕೊಡ್ತೇವೆ ತುಲೆ ಎಮ್ ಬಟನ್ ಮಾಡಿದ್ದು ಮೋಡ್ ಬಟನ್ ಮಾಡಿದ್ದು ಒಂದೇನು ಲಾಂಗ್ ಪ್ರೆಸ್ ಮಲ್ತಂಡು ಅವು ಅಪ್ಪಾಗ ತುಲೆ ಮೂಲೊಂದಾಂಡು ಮೊಬೈಲ್ ನೆಕ್ಕೆ ಕನೆಕ್ಟ್ ಮಾಡ್ತಿದ್ದು ಎಂಚ ಆಪ್ರೇಟ್ ಮಾಡ್ಬೇಕಂತ ತೂಕ ಸೊ ಏನು ಮೊಬೈಲಿಗಿತ್ತೆ ಮೂಲು ಕ್ಲಾಂಪ್ ಫಿಕ್ಸ್ ಮಾಡ್ತಾವೆ ಆಲ್ರೆಡಿ ಸೊ ಕ್ಲಾಂಪ್ ಫಿಕ್ಸ್ ಮಾಡ್ಬಿಟ್ಟು ನಮ್ಮ ತೋಡ ಏನಂತ ಮೂಲು ಡೈರೆಕ್ಷನ್ ಬರೀತುಂಡು ಆ ಸೈಡ್ ಕ್ಯಾಮರಾ ಉಪ್ಪುಡು ಬ್ಯಾಕ್ ಸೈಡ್ ಅಪ್ಪಾಗ ಈ ಸೈಡ್ ತೋಜೊಂದುಂಡು ಅಪ್ಪ ಎನ್ನ ಕ್ಯಾಮರಾ ಮೂಲು ಉಪ್ಪುನೆ ಸೊ ನೆಕ್ಸ್ಟ್ ನಮಗೊಂದೇನು ಕ್ಲಾಂಪ್ ಮಾಡ್ಬೇಕ ಸಿಂಪಲ್ ವೇದ ಆಲ್ವೇಸ್ ಜಸ್ಟ್ ಮ್ಯಾಗ್ನೆಟಿಕ್ ಜಸ್ಟ್ ನಿಂಚ ಮಾಡ್ತಿಂಡ ತುಲೆ ಫಿಕ್ಸ್ ಆ್ಯಂಡ್ ಏತ್ ಮಾಡ್ತಾನಲ್ಲ ಬೂರ ಏತ್ ಶೇಕ್ ಮಾಡ್ತಾನಲ್ಲ ಬೂರ ಅಂತಲೆ ಬೊಕ್ಕ ನೆಕ್ಸ್ಟ್ ನಮಗೊಂದೇನು ಆನ್ ಆಲ್ಪುಗ ಆನ್ ಆಲ್ಪೇರೆ ಬಿಡೋದು ಮೂಲಿನ ಸ್ವಿಚ್ ಉಂಡು ಎಮ್ ಸ್ವಿಚ್ ಒಂದು ಲಾಂಗ್ ಪ್ರೆಸ್ ಮಲ್ಪುಗ ಆನ್ ಆ್ಯಂಡ್ ತುಲೆ ಬುಕ್ಕ ಒಂದೇನೆ ಮೂಲೊಂಜಿ ಟ್ರಿಗರ್ ಬರ್ಕೊಂಡು ಟ್ರಿಗರ್ ಡಬಲ್ ಕ್ಲಿಕ್ ಮಲ್ಪುಂಡಾಗ ಒಂದೊಂಜಿ ನ್ಯೂಟ್ರಲ್ ಪೊಸಿಷನ್ ಬರ್ತದೆ ಉಂಟುಂಡು ಇದು ಆಲ್ರೆಡಿ ನ್ಯೂಟ್ರಲ್ ಉಂಡು ಸೊ ನೆಕ್ಸ್ಟ್ ನಮಗೊಂದೇನೆ ಎಂಚ ಕರೆಂಟ್ ಮಲ್ಪುಗ ಅಂತೂಕ ಬೈ ಆ್ಯಪ್ ಯೂಸ್ ಮಾಡ್ತದೆ ಎಂಚ ಕರೆಂಟ್ ಮಲ್ಪುಗ ಅಂತೂಕ ಇಕ್ಕತ್ತೆ ಒಂದು ಸ್ಪೆಷಲ್ ಆ್ಯಪ್ ಉಂಡು DJI ಮಿಮೋ ಬಂತು ಅವು ಪ್ಲೇ ಸ್ಟೋರ್ಲ ತಿಕ್ಕೊಂಡು ಆ್ಯಪ್ ಸ್ಟೋರ್ಲ ತಿಕ್ಕೊಂಡು ಸೊ ನಮಗೊಂದೇನು ಓಪನ್ ಮಲ್ಪುಗ DJI ಇಂದು ಬುಕ್ಕ ಮೂಲು ಮಿತ್ ಆಪ್ಷನ್ ಉಂಟು ಡಿವೈಸ್ ಕ್ಲಿಕ್ ಮಲ್ಪುಗ ಡಿವೈಸ್ ಅವು ಸರ್ಚ್ ಆವೊಂದು ಉಂಡು ಎಂಕ್ಲೆ ಬ್ಲೂಟೂತ್ ಆನ್ ಮಲ್ತು ಪೋಡು ಇತ್ತೆ ಮೂಲು ಬತ್ತನೆ ಎನ್ನ ಪುದರ್ ಬತ್ತಂತುಲೆ OM5 ವೈಶಿಂದು ಬತ್ತಂಡು ಸೊ ನಮಗೆ ಕನೆಕ್ಟ್ ಮಲ್ಪುಗ ಕನೆಕ್ಟ್ ಆಂಡು ನೆಕ್ಸ್ಟ್ ಅದೇನೆ ಕ್ಯಾಲಿಬ್ರೇಟ್ ಮಲ್ಪೇರೆ ಪಡತ್ತೆ ಮೂಲು 3 ಡಾಟ್ ಉಂಡು 3 ಡಾಟ್ ಕ್ಲಿಕ್ ಮಲ್ಪುಗ ಮೂಲು ಗಿಂಬಲ್ ತಂಜಿ ಲೋಗೋ ಉಂಡು ಇಲ್ಲಿ ಲೋಗೋ ಅವನ್ ಕ್ಲಿಕ್ ಮಲ್ತು ಮೂಲು ಆಪ್ಷನ್ ಉಂಡು ಗಿಂಬಲ್ ಆಟೋ ಕ್ಯಾಲಿಬ್ರೇಟ್ ಕೊರ್ಕ ಬುಕ್ಕ ಮೂಲ ಆಪ್ಷನ್ ಉಂಡು ಸ್ಟಾರ್ಟ್ ಕೊರ್ಕ ಆಟೋಮ್ಯಾಟಿಕ್ ಕ್ಯಾಲಿಬ್ರೇಟ್ ಆಪುಂಡು ಸೊ ನಮ್ಮ ಕ್ಯಾಲಿಬ್ರೇಟ್ ಆನಾಗ ನಮ್ಮ ಮೇನ್ ತೋಡ ಒಂಜಿ ಲೆವೆಲ್ ಸರ್ಫೇಸ್ ದಿದಿಯೋಡು ಒಂಜಿ ಲೆವೆಲ್ ಇತ್ತ ಸರ್ಫೇಸ್ದಿಂದ ಆಟೋಮ್ಯಾಟಿಕ್ ಕ್ಯಾಲಿಬ್ರೇಷನ್ ಆಪುಂಡು ಇತ್ತು ಕ್ಯಾಲಿಬ್ರೇಟ್ ಆವೋ ಒಂದುಂಡು 40% ಆಂಡ್ %90 ಓಕೆ ಕ್ಯಾಲಿಬ್ರೇಷನ್ ಆಂಡ್ ಸೊ ನೆಕ್ಸ್ಟ್ ನಮಗೆ ನನ್ನ ಬಟನ್ ಫೀಚರ್ಸ್ ದಾದ ಪೂರ ತೂಕ ನೆಟ್ ಒಂದು ಜಾಯ್ ಸ್ಟಿಕ್ ಇಟ್ಟು ನಮಗೆ ಒಂದೇನು ಟಿಲ್ಟ್ ಅಪ್ ಟಿಲ್ಟ್ ಡೌನ್ ಬುಕ್ಕ ಪ್ಯಾನ್ ಲೆಫ್ಟ್ ಪ್ಯಾನ್ ರೈಟ್ ಪೂರ ಮಲ್ಪೊಲಿ ಇತ್ತೂಲೆ ಟಿಲ್ಟ್ ಅಪ್ ಟಿಲ್ಟ್ ಡೌನ್ ಅಂಚನೆ ಪ್ಯಾನ್ ರೈಟ್ ಪ್ಯಾನ್ ಲೆಫ್ಟ್ ಒಂದು ಪೂರ ನೆಟ್ ಮಲ್ಪೊಲಿ ಬುಕ್ಕ ಮೂಲೊಂಜಿ ರೆಡ್ ಕಲರ್ ಬಟನ್ ಉಂಡು ಈ ಬಟನ್ ಪ್ರೆಸ್ ಮಾಡಿದ್ರೆ ಫೋಟೋಲ ತೆಪ್ಪೊಲಿ ವೀಡಿಯೋಲ ರೆಕಾರ್ಡ್ ಮಲ್ಪೊಲಿ ಬುಕ್ಕ ಒಂದು ಒಂಜಿ ಸೈಕಲ್ ಸಮಥಿಂಗ್ ಅಂಚೆ ಬಟನ್ ಕೊಡ್ತೇವೆ ಬಟನ್ ನಮಗೆ ಒಂದೇನು ಲ್ಯಾಂಡ್ಸ್ಕೇಪ್ ಮೋಡ್ಲ ಪೋರ್ಟ್ರೇಟ್ ಮೋಡ್ಗಳ ಟರ್ನ್ ಮಲ್ಪೊಲಿ ಇತ್ತೆ ಪೋರ್ಟ್ರೇಟ್ ಮೋಡ್ ಉಂಡು ನಮ್ಮ ಒಂದೇನು ಲ್ಯಾಂಡ್ಸ್ಕೇಪ್ಗೆ ಟರ್ನ್ ಮಲ್ಪರ ಡಬಲ್ ಕ್ಲಿಕ್ ಕೊರ್ಲೆ ಈ ಬಟನ್ ತುಲೆ ಇತ್ತೆ ಲ್ಯಾಂಡ್ಸ್ಕೇಪ್ ಮೋಡ್ ಅಂಡ್ ಸೊ ಒಂದೇನು ನನ್ನ ಫ್ರಂಟ್ ಕ್ಯಾಮರಾ ಬ್ಯಾಕ್ ಕ್ಯಾಮರಾ ಸ್ವಿಚ್ ಮಲ್ಪರ ಬಿಡತ್ತೆ ಒಂದೇನು ಸಿಂಗಲ್ ಕ್ಲಿಕ್ ಮಲ್ತಂಡಾವು ಇತ್ತೆ ತುಲೆ ಸಿಂಗಲ್ ಕ್ಲಿಕ್ ಮಲ್ತೆ ಇತ್ತೆ ಫ್ರಂಟ್ ಕ್ಯಾಮರಾ ನಾನು ಸಿಂಗಲ್ ಕ್ಲಿಕ್ ಮಲ್ತೆ ಒಂಜಿ ಮಿನಿಟ್ ಒಂದು ಫಸ್ಟ್ ಯೂಸ್ ಮಾಡ್ಕೊಂಡು ಒಂಜಿ ಹಾಕ್ಲಾನ ಆ್ಯಡ್ ಲೆಕ್ಕ ಒಂಜಿ ಕೊರೊಂದಿಲ್ಲ ರೀ ಮಲ್ಲ ಹೆಚ್ಚು ಇತ್ತೆ ನಾನು ಸಿಂಗಲ್ ಕ್ಲಿಕ್ ಮಲ್ಪೆ ಬ್ಯಾಕ್ ಕ್ಯಾಮರಾ ಬತ್ತುಂಡು ಸೊ ಪಿರ ಒಂದೇನು ಪೋರ್ಟ್ರೇಟ್ ಮೋಡ್ ಮಲ್ಪೋಡುಂಡ ಡಬಲ್ ಕ್ಲಿಕ್ ಕೊರಂಡವು ಪೋರ್ಟ್ರೇಟ್ ಮೂಡಾಂಡ್ ಬುಕ್ಕ ಇತ್ತೆ ವೀಡಿಯೋ ಮೋಡ್ ಇಟ್ಟುಂಡು ಒಂದೇನು ಫೋಟೋ ಮೋಡ್ ಮಲ್ಪೋಡುಂಡ ಯಾಕಡೆ ಆನ್ ಮಲ್ತಾನೆ ಬಟನ್ ಉಂಡತ್ತ ಅವೇನೋ ಒಂಜಿ ಸಿಂಗಲ್ ಪ್ರೆಸ್ ಮಲ್ತಂಡೆ ಅವು ಲೋ ಬ್ಯಾಟ್ರಿ ಬರೋದು ಒಂದು ಚಾರ್ಜ್ ಬರೋದು ಇತ್ತೀಚೆ ದಾದಂತಾರೆ ತಿತ್ತೂಲೆ ಮೋಡ್ ಬಟನ್ ಹೊರ ಪ್ರೆಸ್ ಮಲ್ಪುಗ ದ ಫೋಟೋ ಮೋಡ್ ಅಂಡ್ ಸೊ ನೆಕ್ಸ್ಟ್ ನಮಗೆ ನೆನಪಿರ ವೀಡಿಯೋ ಮೋಡಿಗೆ ಮಲ್ಪೇರ ಬಡತ್ತೆ ಅವೇ ಬಟನ್ ಎಮ್ ಬಟನ್ ಸಿಂಗಲ್ ಪ್ರೆಸ್ ಮಲ್ಪುಗ ಇತ್ತೆ ವೀಡಿಯೋ ಮೋಡ್ ಅಂಡ್ ಬುಕ್ ಎಕಡೆ ಏನು ಪಣ್ಣಲೆಕ್ಕ ಮೋಸ್ಟ್ ಇಂಟ್ರೆಸ್ಟ್ ಆಯ್ನ ಒಂಜಿ ಫೀಚರ್ ಅಂತ ಆಕ್ಟಿವ್ ಟ್ರ್ಯಾಕ್ ಮೋಡ್ 4.0
ಅವು ನಮ್ಮ ದಾದನ ತೂಕ ಯಾಕಂದ್ರೆ ಪಂಡೆ ಅಂಕ್ಲನ್ ಫಾಲೋ ಮಲ್ತಂದುಪ ಅವು ಆ ಪುಂಡ 5 ಜನ ಐತೆ ತೂಕ ತೂರ ಪಡದೆ ನಾನು ಫಸ್ಟ್ ನೀಟ್ರಲ್ ಮಲ್ಪೆ ಏಪಲ್ಲ ನೀಟ್ರಲ್ ಮಲ್ತೆ ಇದನ್ನು ಸ್ಟಾರ್ಟ್ ಮಾಡ್ಬನೆ ನೀಟ್ರಲ್ ತುಂಡು ಇತ್ತೆ ಮೂಲ ದೀಪ ಪ್ರಜ್ವಲ್ ಸೆಟ್ ಮಲ್ಪ ಸೆಟ್ ಮಲ್ತೆ ತಪ್ಪವೇ ನಿಕ್ಲೆಗೆ ಎಂಚ ಬರುವನು ಸೆಟ್ ಮಲ್ಪಿಯ ತೂಲೆ ಸಿಂಪಲ್ ಒಂಜಿ ಸ್ಕ್ವೇರ್ ಮಾಡತ್ತೆ ನಮ್ಮ ಮೋನೆ ಸೆಟ್ ಮಲ್ತ ಇತ್ತೆ ನಮ್ಮ ಮೋನೆ ತಲ್ಪುಂಡು ಇತ್ತೆ ನಾನು ಇಂಚಿಗೆ ಬೋಂಡ ಏನೇನು ಟ್ರ್ಯಾಕ್ ಮಲ್ಪ ಏನು ಇಂಚಿಗೆ ಮಲ್ತಿಂದ ಏನೇನು ಟ್ರ್ಯಾಕ್ ಮಲ್ಪ ಸೊ ನಮ್ಮ ಯೂಟ್ಯೂಬ್ ವೀಡಿಯೋಸ್ ಪೂರ ಮಲ್ಪನ ನಮ್ಮ ಕೊರಿಯೆ ಯೂಟ್ಯೂಬ್ ವೀಡಿಯೋ ಬೇತಾದ ವೀಡಿಯೋಸ್ ಮಲ್ಪ ನಮ್ಮ ಕೊರಿಯೆ ಮಲ್ಪೊಲಿ ಏರ್ನ ಹೆಲ್ಪ್ ದಾಲ ಬೋಡ್ಚಿ ಅವ್ಳು ದೀತ್ ಇಂಚ ಸೆಟ್ ಮಲ್ತು ಬುಂಡ ಹಂಗೆ ಫೇಸ್ ಸೆಟ್ ಮಲ್ತು ಬುಂಡ ನಮ್ಮ ಅಂಚಿಗೆ ಬೋಂಡ್ಲ ಇಂಚಿಗೆ ಬೋಂಡ್ಲ ಎಂಚಿಗೆ ಬೋಡ್ದಂಡ ಅವು ಆಟೋಮ್ಯಾಟಿಕ್ ಟ್ರ್ಯಾಕ್ ಅವು ಉಪ್ಪುಂಡು ಅಂಚನೆ ಅವು ಸೆಲ್ಫಿ ಕ್ಯಾಮ್ರಾಟ್ಲ ಮಲ್ಪೊಲಿ ಬ್ಯಾಕ್ ಕ್ಯಾಮ್ರಾಟ್ಲ ಮಲ್ಪೊಲಿ ಈ ಮೋಸ್ಟ್ ಫೇವ್ರೆಟ್ ಫೀಚರ್ಸ್ ದಾದ ಪಂಡ ಅವೇ ಆಕ್ಟಿವ್ ಟ್ರ್ಯಾಕ್ ಮೋಡ್ ಹೆಂಗೆ ಮಸ್ತ್ ಖುಷಿ ಅಂಡವೇನು ತೂತ್ ಪಂಡ ಸಿಂಪಲ್ ನಮ್ಮ ಸೆಲೆಕ್ಟ್ ಮಾಡಿದ್ರೆ ನಮ್ಮ ಓಡಿಗೆ ಇದು 360 ಡಿಗ್ರಿ ಓಡೆ ಪೋಂಡ್ಲ ಅವು ಹೆಂಗೆ ಟ್ರ್ಯಾಕ್ ಮಾಡ್ತಂದು ಬರ್ಪ ಬುಕ್ಕ ಹೆಂಗ್ಲೆ ಮೂಲ ಚಾರ್ಜ್ ಬೇರೆ ಮಾಡತ್ತು ಮೂಲ ಜಿಂದು ಕೊಡ್ತೇರಿ ಟೈಪ್ ಸಿ ಪೋರ್ಟ್ ಕೊಡ್ತೇರಿ ನಾರ್ಮಲ್ ಅಕ್ಲಿ ಅಡಾಪ್ಟರ್ದೆಲ್ಲ ಕೊಡ್ತಿದ್ದೀರಿ ಒಂಜಿ ನಾರ್ಮಲ್ ಕೇಬಲ್ ಕೊಡ್ತಾರೆ ಸೊ ಈ ಕೇಬಲ್ ಯೂಸ್ ಮಾಡ್ತಾ ಮೂಲ ಚಾರ್ಜ್ ಮಲ್ಪೊಲಿ ಅಂಚನೆ ಚಾರ್ಜ್ ಪೂರ ಮೂಲ ತೊಪ್ಪ ಒಂದುಂಡು ತುಲೆ ಮೂಲ ಗ್ರೀನ್ ಬುಕ್ಕ ಮೂಜಿ ಡಾಟ್ ಅದು ತೊಪ್ಪ ಒಂದುಂಡು ಸೊ ಒಂದು 8 ಅವರ್ ವರ್ಕ್ ಆಗೋದು ಬಂಡ ನಾರ್ಮಲಿ 6 ಅವರ್ ವರ್ಕ್ ಆಗುಂಡು OM4 ಮೋಸ್ಟ್ಲಿ 12 ಅವರ್ ವರ್ಕ್ ಆಗೋದು 12 ಅವರ್ 14 ಅವರ್ ಸಮಥಿಂಗ್ ವರ್ಕ್ ಆಗೋದುಂಡು ಒಂದು OM5 6 ಅವರ್ ವರ್ಕ್ ಆಗೋದುಂಡು ಅಂಚನೆ ಮುಖ OM5 ದ ಮೇನ್ ಫೀಚರ್ ಒಂದೇ ಎಕ್ಸ್ಟೆಂಡೇಬಲ್ ರಾಡ್ ಇದು ಆಕ್ಷನ್ ಮಾಡ್ಕೊಳ್ಳಿ ನಮಗೆ ಒಂಜಿ ಫೀಟ್ ಮುಟ ನಮಗೆ ಆಕ್ಷನ್ ಮಾಡ್ಕೊಳ್ಳಿ ಒಂದೇನೆ ಅಂಚೆ ನಮಗೆ ಇಂಚ ವ್ಲಾಗ್ ಪೂರ ಮಾಡ್ಕೊಳ್ಳಿ ಇಂಚ ಸೆಲೆಕ್ಟ್ ಮಾಡ್ತದೆ ಇತ್ತದಲ್ಲ ಇತ್ತೆ ಅಡ್ಜಸ್ಟ್ ಮಾಡ್ತದೆ ಮೂಲ ಅಡ್ಜಸ್ಟ್ ಮಾಡ್ಕೊಳ್ಳಿ ನಮಗೆ ಡೌನ್ ಮಾಡ್ಕೊಳ್ಳಿ ಇಂಚ ಡೌನ್ ಮಾಡ್ತದೆ ವ್ಲಾಗ್ ಮಾಡ್ಕೊಳ್ಳಿ ಹಲೋ ಗಾಯ್ಸ್ ಒಂದು ಬರೋ ನಮಗೆ ಆರಾಮಟ್ಟು ವ್ಲಾಗ್ ಮಾಡ್ಕೊಳ್ಳಿ ಅಂಚನೆ ತೀರ್ಥದ ಶಾರ್ಟ್ ಪೂರ ಐತಿಂದ ಸಿಂಪಲ್ ಇಂಚ ನಮಗೆ ವೀಡಿಯೋ ಪೂರ ದೆಪ್ಪೋಲಿ ತೀರ್ಥ ಚಾರ್ ತಲ ಐತೆ ಮದ್ವೆಗೆ ಪೂರ ಪೋನಾಗ ಕ್ಯಾಮ್ರಾಮ್ಯಾನ್ ತಗಲ ಪೂರ ಬರ್ತದೆ ಅಂಚ ನಮಗೆ ತೀರ್ಥ ಪೂರ ಇಂಚನೆ ಶಾರ್ಟ್ ಪೂರ ದೆಪ್ಪೋಲಿ ನಿಕ್ಲಾಗೆ ಮೇನ್ ಫೀಚರ್ಸ್ ಪೂರ ಎಕ್ಸ್ಪ್ಲೇನ್ ಮಾಡ್ತು ಕೊರಿಯಾ ಸೊ ನಮಗೆ ನನ್ನ ತೀರ್ಥ ಡೌನ್ ಮಾಡ್ಬೇಕಾ ಎಕ್ಸ್ಪ್ಲೇನ್ ಮಾಡ್ತೀನಿ ಸೊ ಒಂದು ನಾನು ಫ್ಲಿಪ್ಕಾರ್ಟ್ ಪರ್ಚೇಸ್ ಮಾಡ್ತೀನ ಸೊ ನೆಕ್ ಏತ್ ಖರ್ಚು ಮಾಡ ನಿಯರ್ಲಿ 15,000 ಆತುಂಡು ಅಂಚನೆ ಆಫರ್ ಟೈಮ್ ಇಟ್ಲ ನಿಕ್ಲಾಗೆ ತಿಕ್ಕೊಂಡು ಆಫರ್ ಟೈಮ್ ಇಟ್ಟು ಬರ್ತದೆ 12,000 13,000 ಆ ರೇಂಜ್ ಪೂರ ತಿಕ್ಕೊಂಡು ಅಂಚನೆ ನಿಕ್ಲಾಗೆ ಬಡ್ಜೆಟ್ ಒಂದು ಬೋರ್ಡ್ ನಿಂತಿನ ಮಾತ್ರ ಪರ್ಚೇಸ್ ಮಾಡ್ಕೊಳ್ಳಿ OM5 ಅಂಚನೆ OM4 ತಿಕ್ಕೊಂಡು OM4 ಬರ್ತದೆ ಇತ್ತು ಸ್ಟಾರ್ಟಿಂಗ್ ಪ್ರೈಸ್ 12,000 ಇತ್ತು ಇತ್ತೆ ಬರ್ತದೆ 9,000 8,000 ಆ ರೇಂಜ್ ಇಟ್ಟು ತಿಕ್ಕೊಂಡು OM5 ಏನೊಂದು ಆಯ್ತು ಒಂದು ಎಕ್ಸ್ಟೆಂಡೇಬಲ್ ಉಂಟತ್ತ ಹಂಗೆ ಈಸಿ ಆಪುಂಡು ವ್ಲಾಗಿಂಗ್ ಒಂದು ಪೂರ ಮಲ್ಪೇರ ಬುಕ್ಕ ನೆತ್ತ ಶಾರ್ಟ್ ಗೈಡ್ಸ್ ಅವಂಗೆ ಯೂಸ್ಫುಲ್ ಐಕ್ ಬಡತ್ತೆ ನಾನೊಂದು ಪರ್ಚೇಸ್ ಮಾಡ್ತೇನೆ ಸೊ ನಿಕ್ಲಾಗೆ ಬಡ್ಜೆಟ್ ತುತ್ತು ಪರ್ಚೇಸ್ ಮಾಡ್ಕೊಳ್ಳಿ ಅವೇನು ಪೂರ ಎಂಕ್ ಗೊತ್ತಿಪ್ಪನ ವಿಷಯ ಪೂರ ನಿಕ್ಲಾಗೆ ಎಕ್ಸ್ಪ್ಲೇನ್ ಮಾಡ್ತು ಕೊರಿಯಾ ದಾಂಡ ಡೌಟ್ ಇತ್ತಿಂದ ನಾನು ಇನ್ಸ್ಟಾಗ್ರಾಮ್ ಬೈ ಕಾಂಟ್ಯಾಕ್ಟ್ ಮಾಡ್ಬೋದು ಸೊ ನಾನು ಇನ್ಸ್ಟಾಗ್ರಾಮ್ ಲಿಂಕ್ ಏನು ವೀಡಿಯೋ ತಿರ್ತೆ ಪಡ್ಪೆ ಸೊ ಅಂಚನೆ ನನ್ನ ದುಂಬುಗಳ ವೀಡಿಯೋಸ್ ತುಳುಟ್ಲ ಬರ್ಕೊಂಡು ಮಲಯಾಳತ್ಲ ಬರ್ಕೊಂಡು ಕನ್ನಡತ್ಲ ಬರ್ಕೊಂಡು ಸೊ ನೆಕ್ಸ್ಟ್ ಶೂಟಿಂಗ್ ಪೂರ ಗಿಂಬಲ್ಟೆ ಆತಪ್ಪು ಗಿಂಬಲ್ಟ್ ಅಂಚನೆ ಒಂಜಿ ಗೋಪುರ ದೆಪ್ಪರ ಒಂಜಿ ಪ್ಲ್ಯಾನ್ ಉಂಡು ತೂಕ ನಮ್ಮ ಎಂಚನೆ ಮೇಲನೆ ಒಂಜೊಂಜಿ ಟ್ರೈ ಮಲ್ತಂದುಲ್ಲ ಭಾಗ್ಯ ಐತಿನ ದೆಪ್ಪ ಬುಕ್ಕ ಅಂಚನೆ ಚಾನಲ್ಗೆ ಹೊಸ ಬರ್ತದೆ ಪೂರ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಲೈಕ್ ಮಲ್ಪಲೆ ಬುಕ್ಕ ಎನ್ನ ತುಳು ಎಂಚು ಪನ್ಲೆ ಆ್ಯಕ್ಚುಲಿ ಪಂಡ ನಾನು ಮಲಯಾಳಿ ಬಟ್ ನಾನು ಬ್ಯಾಂಗ್ಳೂರು ಬರ್ತದೆ ಮೂಲು ಫ್ರೆಂಡ್ಸ್ ನೊಟ್ಟಿಗೆ ಪಾತಿರ್ತು ಪೂರ ತುಳು ಕಲ್ತಿನೆ ಸೊ ದಾರಂಡ ತಪ್ಪಿತಿಂದ ಕ್ಷಮೆ ಕೇಳೊಂದುಲೆ ಅಂಚನೆ ಏನ ನಿಕ್ಲ ಮಸ್ತ್ ಅದು ಕಮೆಂಟ್ ಮಲ್ಬೋದು ಏನ ತುಳು ಎಂಚು ಅಂಚೆ ರೇಟ್ ಮಲ್ಪಲೆ 10 ಎಡ್ತು ಔಟ್ ಆಫ್ 10 ಎಂಚ ರೇಟ್ ಮಲ್ಪಲೆ ಸೊ ನೆಕ್ಸ್ಟ್ ಟೈಮ್ ಇಂಪ್ರೂವ್ ಮಾಡ್ಕೊಂಡು ದಾರಂಡ ತಪ್ಪಿತಿಂದ ನಿಕ್ಲ ಕಮೆಂಟ್ ಮಲ್ತು ಪನ್ಲೆ ನೆಕ್ಸ್ಟ್ ವೀಡಿಯೋ 100% ಸರಿ ಮಲ್ಪನೆ ಸೊ ಹೆಂಗೆ ಮಸ್ತ್ ಖುಷಿ ತುಳು ಪಾತಿರ ದಯಪಂಡ ಏನು ಮಲಯಾಳದ ಅಕಟ್ ಮಾಡ್ಲಕ್ಕೆ ಏನು ಮಲಯಾಳಿ ಸೊ ಮಸ್ತ್ ಖುಷಿ ಆವೊಂದುಂಡು ಅಂಚನೆ ಇನ್ನಿತ ವೀಡಿಯೋಗೆ ಈತೆ ಸೊ ನೆಕ್ಸ್ಟ್ ವೀಡಿಯೋ ತುಪ್ಪನ ಮುಟ್ಟ ಮಾಂತೆರೆಗ್ಲ ಬಾಯ್